ಹಾಯ್ ನಮಸ್ತೆ ಯಾನ್ ನಿಕಲ್ನ ತುಳುನಾಡ್ದ ಪೊಣ್ಣು ತುಳು ವ್ಲಾಗರ್ ವೀಣಾ ಜಿ ಬಜಗೋಳಿ ಫ್ರೆಂಡ್ಸ್ 23 ಸೆಪ್ಟೆಂಬರ್ಗ್ ಒಮಾನ್ ಬಿಲ್ಲವಾಸ್ ಪಂಡ ಬಿಲ್ಲವ ಸಮಾಜದಗಳು ಶ್ರೀ ಸತ್ಯನಾರಾಯಣ ಪೂಜೆ ಬೊಕ್ಕ ಶ್ರೀ ನಾರಾಯಣ ಗುರು ಪೂಜೆಯನ್ನು ಕೃಷ್ಣ ಟೆಂಪಲ್ ದಾರ್ ಸೈಡ್ ಆಚರಣೆ ಮಲ್ತಿದ್ದೇರು. ಮಾತಾ ಸಮಾಜದ ಜನಕ್ಕುಲ್ಲ ಈ ಕಾರ್ಯಕ್ರಮಡು ಭಾಗವಹಿಸದು ದೇವನ ಆಶೀರ್ವಾದದ ತಂದು ಅಂಚನೆ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತಿದ್ದೇರು. ಅನ್ನಪ್ರಸಾದ ಪನ್ನಗ ಪಾರ್ಸೆಲ್ ರೂಪಡ್ ಕೊಡ್ತಿದ್ದೇರು. ಎಂಕಲ್ ಪೂರ ದಾದ ಡಿಸೈಡ್ ಮಲ್ತ ಪನ್ನಗ ಪಾರ್ಕ್ ಪೋದು ರಿಯಾಮ್ ಪಾರ್ಕ್ ಪೋದು ಅವ್ಲು ಮನಸ್ ಮಲ್ತದು ಅಂತೆ ಟೈಮ್ ಸ್ಪೆಂಡ್ ಮಲ್ತ್ ಮರ್ಕ ಪಂದ ಡಿಸೈಡ್ ಮಲ್ತದು ಪೋತ ಆಯ್ತೊಂಜಿ ಎಲ್ಲಿಯ ವಿಡಿಯೋ ಮಲ್ದೆ ತೂಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ಲ ಮಲ್ಪಲೆ ಏರ್ ಪೂರ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ತಗೊಂಡ್ವಲ್ಲಿ.